ನಮಸ್ಕಾರ ವೀಕ್ಷಕರೇ, ಬೆಳ್ಳಂಬೆಳಗ್ಗೆ ಬಂದಿರುವಂತಹ ಇವತ್ತಿನ ಬ್ರೇಕಿಂಗ್ ನ್ಯೂಸ್ ಅತ್ತ ಗಮನವನ್ನ ಹರಿಸೋಣ. ಕರಾವಳಿಯಲ್ಲಿ ತಲ್ಲಣ ಮೂಡಿಸಿದೆ ಆ ಒಂದು ನಾಪತ್ತೆ ಪ್ರಕರಣ. सर आयगे ताकून सर आय केनोंदिजे सर ಈರೆ ತುಳೆ ಸರ್. ಮನಿಷಾ ಈ ಏಪೋಗ್ಲಿ ಇಂಕೆ ಮನಿಷಾ ನಿನ್ನ ನಾನು ಎರೆಗ್ಲೆ ಬಿಡ್ತು ಗೊರ್ಪುಜಿ ಇನಿಪನೊಂದುಲ್ಲ. ಐ ಲವ್ ಯು. ಇಂಕ್ ಮಸ್ತ್ ಟೆನ್ಷನ್ ಆವೊಂದುಂದಿಯಾ. ವಾಟ್? ಮನಿಷಾ ತುಲಾ ಎಂಕ್ ನಿಂದ ಪಾತೆರಡು ನ್ಯಾಮ್ ಸುರ್ಕೆ ಬಾತ ಮನಿಷಾ ಎಂಕಲ ನಿಂಡೆತ್ತ ಪಾತೆರಡು ನಡ್ದು ಬೊಕ್ಕ ಒನ್ ಡೇ ಟ್ರಿಪ್ ಓಡಿಗಾಣ್ಲ ಪೋಯ. ತಾಗಬತ್ತರೊಂದುಲ್ಲ ಇಂಕದಲ್ಲಿ ಅರ್ಥ ಹೊಂದಿಜ್ಜಿ. ಮಾಹಿನ್ ಇತ್ತೆ ಪೆಟ್ಟು ಪೂರ ಬೊರ್ಚಿ. ಫೈನಲಿ 11 ಇಯರ್ಸ್ ಆಯ್ಬಕ ಬರ್ತದ ಮಾಹಿನ್. ಯಾನೇರನ್ ಗೊತ್ತಣ್ಣ ಯಾನ್ ಮಾತಿರಲಿ ಕೆರೊಂದಿತ್ತೀನಿ ಯಾನ್